ನಿಮ್ದು ಫುಲ್ ಬೆರಕದ ಮೀನು. ಅಲ್ಪ ಫುಲ್ ಬೂತಾಯಿ ಉಂಡು, ಬಂಗುಡೆ ಮುಲ್ಪ ಬೆರಕದ. ಇಲ್ಲೇ. Hi guys, welcome back to my YouTube channel. ಯಾನಿನಿ ಒಲ್ಪೊಲ್ಲೆ ಪಂಡ ಪಣಂಬೂರು ಬೀಚಿಗೆ ಬೈದೆ. ಇಂಚೆನೆ ಇಲ್ಲಡ್ಕೊಲ್ದು ಬೋರ್ ಅಂಚೆ ಬೀಚಿಗೆ ಬರ್ಕಂದಾಂಡ್. ಮಸ್ತ್ ವರ್ಷ ನಾನು ಬೀಚಿಗೆ, ಪಣಂಬೂರು ಬೀಚಿಗೆ ಬರಂದೆ. ಇಂಚ್ ಮುಲ್ಪನೆ ಇತ್ತದ ನಮ್ಮ ಬರ್ಪುಜಿ ಐತಲ್ಲ. ತಿಡಿ ಬೈದ ನಿಕ್ಲೆ ಇತ್ತು. ತುಲೆ ಗಾಯ್ಸ್, ತುಲೆ ಮೀನು, ಮೀನ್ದ ರಾಶಿ ಉಂಡು. ಇನಿ ಊರ ಒಂದಿಲ್ಲೇರೆ. ತುಲೆ ಏತ್ ಜನ ಉಳ್ಳೇರಿ. ಇನಿ ಫುಲ್ ಗಾಡಿ ರಶ್ ಉಂಡು. ಮೂಲು ಮೀನ್ದ ವಾರ ಹಾಪುಂಡು. ನಿಕ್ಲೆಗ್ಲ ತೋಷ್ಪ ಬಲೆ. ತುಲೆ ಮೂಲೆ ಮೀನ್ದ ವಾರ ಹಾಪುನಿ. ತುಲೆ ಮುಲ್ಪ ಮಸ್ತ್ ಜನ ಉಲ್ಲೆರ್. ನಿಕ್ಲೆ ತೋಜಿತ್ತ ಫುಲ್. ತುಲೆ ಇಂಚ ಮೀನ್ ರಾಶಿ ಪಾಡ್ದಿಪ್ಪೆರ್. ನಿಕ್ಲೆ ತೋಜಿ, ಮುಲ್ಪ ಫುಲ್ ಜನ ಉಲ್ಲೆರ್. ಮುಲ್ಪ ಮಸ್ತ್ ಜನ ಉಲ್ಲೆರ್. ವಾರ ಒಂದಿಜ್ಜಿ ರಶ್. ತುಲೆ ಅಂಚ ಟೆಂಪೋಡು ಕನಪೇರು ಬೊಕ್ಕ ಪನ್ಪೇರು. ತುಲೆ ಅವ್ರ ತುಲೆ ಮಸ್ತ್ ಉಲ್ಲೆರ್. ರಾಶಿ ವಾರ ಒಂದಿಜ್ಜಿ ನಮಕ್ಕಲ. ಮೀನು ಬತ್ತುಂಡು. ಮೂಲು ಮೀನು ಪೂರ ಡಿವೈಡ್ ಮಂತೊಂದುಲ್ಲೆರ್ ಕೆಂಪಾಗ. ಮೂಲು ಮೀನುನ್ ಪೂರ ಡಿವೈಡ್ ಮಂತೊಂದುಲ್ಲೆರ್ ಮಸ್ತ್. ಇಲ್ಲಿ ಮೂರು ಬೂತಾಯಿ ಮಾತ್ರ ಬೈದಿಲ್ಲ, ಬೇತೆ ಮೀನು ಇಜ್ಜಿ. ಮೂಲ್ದಿಲ ಐಸ್ ಪಾಡೊಂದುಲ್ಲೆರ್ ಮೀನು ಫುಲ್. ಐಸ್ ಪಾಡೊಂದುಲ್ಲೆರ್. ಬಂಗುಡೆ ಇದು, ಬಂಗುಡೆ, ಬಂಗುಡೆ. ನಿಮ್ದು ಫುಲ್ ಬೆರಕದ ಮೀನು. ಅಲ್ಪ ಫುಲ್ ಬೂತಾಯಿ ಉಂಡು, ಬಂಗುಡೆ ಮುಲ್ಪ ಬೆರಕದ. ಅಲ್ಪ ಪೂರ ನಿಕಲ್ಲ ತಯಾರತ್ತ ಮೀನು ಪೂರ ಮಸ್ತ್ ಬೈದಿನಿ. ಮೀನು ಅವಲ ಫುಲ್ ಬೂತಾಯೇ ಬೈದಿನಿ. ಸಮರ್ಟು ತಯಾರ ಆಯ್ತು ಬಟ್ ನಿಕ್ಲೆ ತಯಾರತ್ತೆ. ಏತು ಜನ ಇತ್ತಾರೆ. ನೆಕ್ಸ್ಟ್ ಟೈಮ್ ಕರೆಕ್ಟ್ ತೋಷ್ಪ ಬರ್ತದೆ. ಇನ್ನು ಲೇಟ್ ಲಾಂಡ ಮಣ್ಣಗಿತ್ತ ಇಂಚ ಬೀಚಿಗೆ ಪೋಂದಿಲ್ಲ. ಇಲ್ಲೇ ಪನಂಬೂರು ಬೀಚಿಗೆ ಬತ್ತ. ಗಾಯ್ಸ್, ಒಂಟೆ ಬಂದಿದ್ದೀನಿ. ಮಸ್ತ್ ಮೇನ್ ಒಂಟೆ ಎಲ್ಲ ತೂ ಅಂದೆ. ಬೊಕ್ಕ ಬೀಚಿಗೆ ಬರಂತೆ. ಪಣಂಬೂರು ಬೀಚ್ ಬಂದು ಮಸ್ತ್ ವರ್ಷ ಆಯ್ತು. ಇತ್ತೆ ಬೈತೆ ಒಂಟೆ. ಮೂಲು ಬೇಲಿ ಪಾಡ್ದೇರು. ಬೀಚಿಗೆ ಬಾರಿಜ್ಜಿ, ನೀರಿಗೆ ಜಪ್ಪೆರಿಜ್ಜಿ. ದಾಪಣ ಮಸ್ತ್ ಕಡಲು ಎದುರುಂಟು. ರೇಡಿಗೆ ತುಷ್ಪಾಮೆ ಬಲ್ಲು ಕಟ್ಟಿದ್ದೀರಿ ಬಾರಿ ಜನ. ಇನಿಯೇ ನಮ್ಮ ಬಣ್ಣಗೆ ಬಲ್ಲು ಕಟ್ಟಿದ್ರೆ ಬಿಡ್ತಾರೆ. ಭಯಂಕರ ಜನಲ್ಲೇರು ಅಂದ್ರೆ ಮೂಲು ಒಂಟೆ, ಮೂಲೆ ಅಂತ ಒಂಟೆ ಅಂತೀರ ಪೋಯಿ ಬಾರಿಸೊಂದಿಲ್ಲೇರು. ಬೋಡಿ ಗಮನ ಒಂಟೆ ಒಂಟೆದ ಕೈತಲ್ಲಿ ಇರ್ತದೆ. ಬಾಡಿ ತೋರ್ತದೆ. ಚೆನೆ ಮೂಲು ಪತ್ತಿ ಪಣ್ಣೊಂದುಲ್ಲೇರು. ನಿಕ್ಲೆ ತುಚ್ಪಾವೆ. ಇಲ್ಲಿ ಮೂಲು ಪಣ್ಣೊಂದುಲ್ಲೇರು. ನೆಗಂಚು ಪಪ್ಪ ಪೋಯಿ ಒಂಟೆಡಂತೂ ಎಂಕ್ ಪೋಡಿಗ್ಯಾನ್. ಒಂಟೆ ಪಂಡ ಒಂಟೆ ಕೆಲವರು ಪನ್ಪೆರ್, ಅವು ತೋರಿಪುಂಡು. ನಾನ ದಾಲ ಮಂತಿಜಿ. ಟಚ್ ಮನ್ಪೆರೆ ಪೂರ ಪೋಡಿಗ್ಯಾಂಡ್. ಎಂಕ್ ಒರ ಕುಲ್ಲೊಡ ಐತ ಮಿತ್ತ್ ಆಸೆ. ನೆಕ್ಸ್ಟ್ ಟೈಮ್ ಕುಲ್ಲುಗಿತ್ತ ಕೊಡ್ತಿತ್ತು. ಟೈಮ್ ಇಜ್ಜಿ. ಬೊಕ್ಕ ಇತ್ತೆ ನೀರುಗು ಜಪ್ಪೆರ್. ಎಂಕ್ ಬಾರಿ ಬೇಜಾರಾಂಡ್. ಜನ ಉಲ್ಲೆರ್. ಅಂಚ ಮಸ್ತ್ ಜನ ಇಜ್ಜೆರ್, ಏತ್ ಜನ ಉಪ್ಪೆರ್. ಇತ್ತೆ ಬರ್ಸಲದ ಅಂಚ ದಾತ್ ಜನ ಬರ್ಪುಜೆರ್. ಇಲ್ಲಿ ಏರೋಪ್ಲೇನ್ ಉಂಡು. ಏರೋಪ್ಲೇನ್ ಪೋಕನ ಅದಿಲೆ ಪೂರ ಏರೋಪ್ಲೇನ್ ಪೂರ ಉಪ್ಪುನ ಮಲ್ದೆ. ಇತ್ತೆ ನಮಕ್ ಪೂರ ಕುಲ್ರೆ ಆಪುಜೆರ್. ಮೂಲೆ ಉಂಡು. ಐತಲೆ ಜೋಕ್ಲೆ ಪೂರ ಜಾಸ್ತಿ ಮರ್ಲ್ ಬೈ. ತುಲೆ ಏರೋಪ್ಲೇನ್ ಪೋದು ಬರ್ಪೆ. ನಮ್ಮ ನಮ್ಮಲ್ಲಿ ಇಲ್ಲಿ ತುಲೆಟ್ ಕುಲ್ಲೇರ ಇತ್ತೆ ಇತ್ತೆ ಕುಲ್ಲೆ ಇತ್ತೆ ಓಡಿ ನಮ್ಮ ಗೋಂಡಲ ಕಾತನ ನೋಡಿ ಓಡದಿದ್ದೇರು ಮಾತ್ರ ಜನ ಕಮ್ಮಿ ಇದೆ. ತುಲೆ ದೊಡ್ಡ ಕುಲ್ಲದೆ ಒರ್ತಿ ಒಟ್ಟಿ ಪೋರಾಂಡಲ. ಅಲ್ಪದಲ್ಲ ಮಸ್ತ್ ಜಪ್ಪೆಲ್ ಪ್ಲೇಸ್, ಒಂದು ಡೇಂಜರ್ ಪ್ಲೇಸ್. ಮುಲ್ಪ ಬರೈತಿರ್ಬೋದ ನಂಗೆ ಪೋಡ್ಚಿನ ದಾಟ ಬೇಡಿ ಇಂದು ಆಂಡಲ ಮಸ್ತ್ ಪೋತಿರು ತುಲೆಗೆ ನಿಕಲ್ಲ. ಸರಿ ಪೋಪಣೆ ಆಂಡ್ ಟೈಮ್ ಆಂಡ್ ಕತ್ತಲ ಅಂದ್ ಬರ್ತೇನೆ ದಾಲಿ ಜಂಚಿನಿ. ನೆಕ್ಸ್ಟ್ ಟೈಮ್ ಬರ್ಕ ಅವು ಜನಲ ಬೀಚಿಗೆ ಪೂರ ನಮ್ಮ ದೊಂಬು ಪುನ ಬರೋಡು ಬರ್ತಾ ಟೈಮ್ ಬರ್ರೆ ಬಲ್ಲಿ ಅದು ಜಾಲಿ ಆಪುಜಿ. ನಾನೆಲ್ಲ ಪೋಪು ಅಂಚೆ ನಿಕ್ಲೆಗ್ಲೆ ಒಂದೆರಡು ಜನ ಪೋಂದುಲ್ಲೇರೆ ಪೋಪು ಮಿಲ್ಲಾಗ ಟೈಮ್ ಆವಂದು ಬತ್ತಂಡು ರಾಕತ್ತ ಅಂದ್ ಬತ್ತನ ನಮ್ಮ ನೆರ್ಪೇರು ಬುಕ್ಕ ಬರ್ಸಲ ಬತ್ತನ ಬಂಗ ಹಾಪುಂಡು ಗಾಡಿ ಪಾಯರೆ. ಅಂಚೆನೆ ನಿಕ್ಲೆಗ್ಲೆ ಈ ವಿಡಿಯೋ ಇಷ್ಟ please subscribe, like and share. Bye.